ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ವ್ಲಾಗ್ ಇನ್ನಿತ ವ್ಲಾಗ್ ಮಲ್ಪರದಾದ ವಿಷಯ ಪಂದನಿಕೆ ಇಟ್ಲಿಗೆ ಆಲ್ರೆಡಿ ನನ್ನ ತಮ್ಮನೇಲ್ತು ನಾ ಗೊತ್ತಾದಪ್ಪು ಅಂದೆ ಗೂಗಲ್ AdSense ಮಸ್ತ್ ಪಂಡ ಮಸ್ತ್ ಖುಷಿಯ ಒಂದುಂಡು ಆ್ಯಂಡ್ ಒಂದು ಇನಿಯನ್ನ ಕೈ ಟುಕ್ಕೋಡು ದಾಂಡ ಒಂದು ಎನ್ನ ಒರ್ತಿನ ಅಚೀವ್ಮೆಂಟ್ ಅತ್ತ ನಿಕ್ಲ ಸಪೋರ್ಟ್ ಇತ್ತಿನ ದಾತ್ರ ಒಂದಿತ್ತೆನ್ನ ಕೈಟುಂಡು ಯಾನು ಇನಿದಿಜ್ಜಂಡು ಗೂಗಲ್ AdSense ಇಂಕ್ಲ ಬರ್ಪುಡು ಬಂದು ಬೇಗ ಸೊ ಥ್ಯಾಂಕ್ ಯು ಸೋ ಮಚ್ ಗೈಸ್ ಮಾತೆರ್ಲೆಂಗೆ ಸಪೋರ್ಟ್ ಮಲ್ತಿನೇಕ್ ಆ್ಯಂಡ್ ಒಂದು ಯಾನು ಒರ್ತಿ ವೀಡಿಯೋ ಮಲ್ತು ಪಾಡ್ನೇಡ್ದಾತ್ರ ಇಂಕ್ ಬೈದಿದೆ ಯಾಕಂಡ ನಿಕ್ಲು ತೂಯಿನೇಡ್ದಾತ್ರ ನಿಕ್ಲ ಸಪೋರ್ಟ್ ಇತ್ತಿನೇಡ್ದಾತ್ರ ಇಂಕ್ ಈ ಗೂಗಲ್ AdSense ಬರ್ತನತೆ ಸೊ ಅಂಚಾದು ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ಏರ್ಪುರನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಅಂಚನೆ ಏರ್ಪುರ ಸಬ್ಸ್ಕ್ರೈಬ್ ಮನ್ಪಂದ ವೀಡಿಯೋಸ್ ಬರೋದು ತರಕ್ಲೆ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಗೂಗಲ್ AdSense ಪಂಡ ದಾದಂದು ಕೆಲವರಿಗೂ ಗೊತ್ತುಪ್ಪು ಅಂಡ ಕೆಲವರಿಗೂ ಗೊತ್ತುಪ್ಪ ಅಂದು ಕೆಲವರು ಏನದುಪ್ಪೇರು ದಾದಪ್ಪ ಅಂದು ಗೂಗಲ್ AdSense ಪಂಡ ಪಂದು ಸೊ ನಾವೆಲ್ಲ ಎಕ್ಸ್ಪ್ಲೇನ್ ಮನ್ಪ ಐದುಂಬು ಎನ್ನ ಯೂಟ್ಯೂಬ್ ಜರ್ನಿದ ಬಗ್ಗೆ ಒಂಚೂರು ಪನ್ಕಂದುಲ್ಲ ಯೂಟ್ಯೂಬ್ ಜರ್ನಿಯನ್ನು ಸ್ಟಾರ್ಟ್ ಮಲ್ಪೋಡು ಮಲ್ಲಿನ ಜರ್ನಿ ಅತ್ತು ಆಲ್ರೆಡಿ ಒಂಜಿ ನೇಡ್ದುಂಬು ಪ್ರೀವಿಯಸ್ ಒಂಜಿ ವ್ಲಾಗ್ ಮಲ್ಪನ ಗೈಡ್ಲ ಪಂದಿತ್ತೆ ಏನು ಇಂಚೆನೆ ಒಂಜಿ ಮಾತೆಲ್ಲ ಯೂಟ್ಯೂಬ್ ಮಲ್ಪರತ್ತ ದಾದಪ್ಪ ಒಂದು ವಿಷಯ ಪಂದು ಟೈಮ್ ಪಾಸ್ಗೋಸ್ಕರ ಮಲ್ದಿನ ಪನೊಲಿ ನಾನು ಎಂಕ್ಲ ಎಂಗೇಜ್ಮೆಂಟ್ ಟೈಮ್ಡು ಶರುಡಕ್ಕೇನೆ ನಾನು ಯೂಟ್ಯೂಬ್ ಓಪನ್ ಮಲ್ಪೊಡಕ್ಕೇನೆ ಕಾರ್ ಓಕೆ ಅವು ಮಲ್ಪು ಅಂತ ಪಂಡ್ಯಾರ ಪರ್ಮಿಷನ್ ಕೊಡ್ತಿತ್ತೇರು ಬೇಕಾದ್ರೆ ಪಂಡ್ಯಾರು ನಾನು ಅರ್ಧೋಡು ಉಂತ ಇರಬಲ್ಲಿ ಮಲ್ತಿ ಬೊಕ್ಕ ವೀಡಿಯೋಸ್ ಪುರ ಪಾಡಿಬೇಕು ಅರ್ಧೋಡು ಉಂತ ಇರಬಲ್ಲಿ ಕಂಟಿನ್ಯೂ ಮಲ್ತೊಂದು ಫೋಡು ಬಂದಿತ್ತೇರು ಬಟ್ ಯಾನ್ ಎಂಜಿನ ಮಂತೆ ಪಂಡ ಅರ್ಧೋಳು ಉಂತದೇ ಇತ್ತೆ ಅವು ಬರ್ಕಾಯ್ತ ವಿಷಯಕ್ಕೆ ಸೊ ಅಂಚಾದ್ಯಾನು ಯೂಟ್ಯೂಬ್ ಜರ್ನಿ ಸ್ಟಾರ್ಟ್ ಮಲ್ತೀನಿ ಅವಳೆ ಎಂಕಿ ಯೂಟ್ಯೂಬ್ ಎಂಚ ಚಾನಲ್ ಓಪನ್ ಮನ್ಪುನು ದಾದ ವಿಷಯ ಪುರ ದಾದ ಕಥೆಯಿಂದ ಐತ ಗೊತ್ತುಲೇ ಇಜ್ಜಾಂಡ್ ಒಂಜೊಂಜಿ ವೀಡಿಯೋಸ್ ಪುರ ತೂದು ಐತ ಕೆಲವೊಂಜಿ ಸ್ಟೆಪ್ ಬೈ ಸ್ಟೆಪ್ ಉಪ್ಪುಣತೆ ಇಂಚ ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ಪುನು ಬೊಕ್ಕ ಐಕ್ ಎಂಚ ನಮ್ಮ ನೇಮ್ ಕೊರಡು ಅವು ಒಂದು ಪೂರೇನು ಬೇತೆ ಚಾನಲ್ ಹಿಡ್ದು ತೂದು ಬೇತೆ ಒಂಜೊಂಜಿ ಬೇತೈತೆ ಚಾನಲ್ ಎಂಚೆಂಚ ಪಂತೇರು ಬಂದು ತೂದು ಅಂಚ ಸ್ಟೆಪ್ ಬೈ ಸ್ಟೆಪ್ ಮಲ್ತೊಂಪೋದು ಇದೇ ಮುಟ ಬತ್ತೆ ಬೊಕ್ಕೊಂಜಿ ಪನೋಡಾಂಡ ಇಂಕ್ ಎಡಿಟಿಂಗ್ಲ ಗೊತ್ತಿಜ್ಜಾಂಡ್ ಕರೆಕ್ಟ್ ನಿಜ ಪನೋಡಾಂಡ ಸ್ಟಾರ್ಟಿಂಗ್ ಎನ್ನ ಕೆಲವೊಂಜಿ ವೀಡಿಯೋಸ್ ತೂದು ಎನ್ನ ಎಡಿಟಿಂಗ್ ತೂದು ನಮ್ಮಕ್ಲೆ ಕೆಲವು ತೆಲ್ಗಿನಕ್ಲು ಒಳ್ಳೇರು ದಾದ ಮಾರ ಬಂದು ತೆಲ್ಗಿನಕ್ಲು ಒಳ್ಳೇರು ಅಟ್ಲೀಟ್ ಪೂರ ಒಂದು ಆನ್ಸರ್ ತಿಕ್ಕದು ಪೂಂದು ಹಾಕೊಂಡು ಇದೇ ಮುಟ ಬತ್ತೆ ಯೂಟ್ಯೂಬ್ ಮಲ್ತೊಂದು ತೆಲ್ತಿನಲ್ಲ ಮಲ್ಲೇಜಿ ಟೀಕೆ ಮಲ್ತಿನಲ್ಲ ಮಲ್ಲೇಜಿ ಪಂದು ಯಾನು ಕಂಟಿನ್ಯೂ ಮಲ್ತೊಂದು ಇತ್ತೇವೆ ಎನ್ನ ಖುಷಿಗೆ ಮಲ್ಪುನಿ ಅಂದ ಈ ಮಾತು ಏರೆಲ್ಲ ಕೇರ್ ಮನ್ಪೋಡು ಪನ್ಪುನಕುಲು ಪನೊಂದು ಎಪ್ಪಾಡು ಬಂದು ಮಲ್ತೊಂದಿತ್ತೆ ಬೊಕ್ಕೊಂಜಿ ಯೂಟ್ಯೂಬ್ ಮಸ್ತ್ ಸಪೋರ್ಟ್ ಇತ್ತೀನಿ ಒಂಡೆ ನಮ್ಮ ಮಮ್ಮಿ ಯಾರು ಪನೊಂತೀರಿ ನಾನು ಒಂಜಿ ದಿನ ಯೂಟ್ಯೂಬ್ ಮಲ್ತಿದ್ದೀನಲ್ಲ ವಿಡಿಯೋ ಮಲ್ಪು ಜನ ಅಂಚೆ ಪುರ ಕೆಲವೊಂತೀರಿ ಸಪೋರ್ಟ್ ಮಲ್ತೊಂತೀರಿ ಅಂಚೆ ನನ್ನ ಹಸ್ಬೆಂಡ್ಲ ಮಸ್ತ್ ಸಪೋರ್ಟ್ ಮಲ್ತೊಂತೀರಿ ಅಕ್ಲ ಸಪೋರ್ಟ್ ಇತ್ತಿನೇಡ್ದಾತ್ರ ಏನ ಫ್ಯಾಮಿಲಿ ಫುಲ್ ಸಪೋರ್ಟ್ ಹಿಂಗೆ ಇತ್ತಿನೇಡ್ದಾತ್ರ ಯಾನಿ ನೀವು ಮೂಲ ಉಲ್ಲೆನ್ ಪನೊಲೆ ಆ್ಯಂಡ್ ಅಕ್ಲೊಟ್ಟಿಗೆ ನಿಕ್ಲಲ್ಲ ಸಪೋರ್ಟ್ ಇತ್ತಿನೇಡ್ದಾತ್ರ ಇಂದೆನ್ನ ಕೈಟುಂಡು ಓಕೆನಾ ಸೊ ಅಂಚ ಇತ್ತೆ ಗೂಗಲ್ AdSense ಪಂಡ ದಾದ ಪಂಡ ನಮಕ್ ಸುರುಕು 1000 ಸಬ್ಸ್ಕ್ರೈಬರ್ ಅವಳು ಯೂಟ್ಯೂಬ್ ನಮಕ್ 1000 ಸಬ್ಸ್ಕ್ರೈಬರ್ ಆಯ್ಬೊಕ್ಕ ಅವು 1000 ಸಬ್ಸ್ಕ್ರೈಬರ್ ಆಯ್ನ ಬೆರಿಕೆ ನಮಕ್ ಮಾನಿಟೈಸೇಷನ್ ಪುರದಾಲ ಆನ್ ಆಪುಜಿ ಕೆಲವರು ಏನು ದುಪ್ಪೇರು ಏನೇ ಸಬ್ಸ್ಕ್ರೈಬರ್ ಆತರು ನನ್ನ ದಾಯಿಗೆನ್ನ ಚಾನಲ್ಗೆ ಮಾನಿಟೈಸೇಷನ್ ಆನ್ ಆತಜಿನ್ ನಮಕ್ 4000 ವಾಚರ್ ಪಂದು ಉಪ್ಪುಡು ಪಂಡ 4000 ಗಂಟೆ ಎಂದು ಉಪ್ಪುಡು ಅವು 4000 ಗಂಟೆಲ್ಲ ನಮ್ಮ ಕಂಪ್ಲೀಟ್ ಆವಡು ಅವು ಈತ ಮಿತ್ತು ಪಂಡ ನಮ್ಮ ವ್ಯೂಸ್ ಉಪ್ಪುಂಡತೆ ವ್ಯೂಸ್ ಮಿತ್ತು ಉಪ್ಪುಂಡವು ನಮ್ಮ ಲೈಕ್ದ ಮಿತ್ತು ಪುರತ್ ನಮ್ಮ ವ್ಯೂಸ್ ಮಿತ್ತವು 4000 ವಾಚರ್ ಹಾಕೊಂಡು ಎಂಕ್ ಯಾನ್ ಮಲ್ದಿನ ಮಲ್ಲ ಮಿಸ್ಟೇಕ್ ಪಂಡ ಇತ್ತೆ ಏರಣ್ಣಲ್ಲಿ ಹೊಸತ್ತು ಯೂಟ್ಯೂಬ್ ಚಾನಲ್ ಮಂತೊಂದು ಇತ್ತರಂಡ ಮಂತೊಂದು ಉಲ್ಲಾರ್ದಾಂಡ ಅಕ್ಲೆಗೆ ಹೆಲ್ಪ್ ಆವಡ್ ಬಂದು ಯಾನ್ ಪನ್ಪುನು ಯಾನ್ ಮಲ್ದಿನ ಮಲ್ಲ ಮಿಸ್ಟೇಕ್ ದಾದ ಪಂಡ ಯಾನ್ ಯೂಟ್ಯೂಬ್ ಚಾನಲ್ ಮಂತಿ ಬೊಕ್ಕ ಆಯ್ತು ಡೈಲಿ ಕಂಟಿನ್ಯೂಸ್ ಅದೇ ಒಂದು ವೇಳೆ ವೀಡಿಯೋ ಪಾಡ್ಬೇಡ ಒಂಜಿ ದಿನಲ್ಲ ಪುಡಂದೆ ವೀಡಿಯೋಸ್ ಪಾಡ್ಬೇಡ ಇನಿಕ್ಕೆನ್ನ ಮಾನಿಟೈಸೇಷನ್ ಆನ್ ಅದು ಸಬ್ಸ್ಕ್ರೈಬರ್ ಆದ ಇಂಕ ಪೇಮೆಂಟ್ ಬೈದು ಪನ್ಪಯಾನು ಇಂದು ಗೂಗಲ್ AdSense ಪೂರ ಇಂಕೆ ಏಪನೆ ಬೈದು ಒಂದು ಈತ್ ಟೈಮ್ ತೊಂದಂದು ಯಾನ್ ದಾದ ಮಲ್ಲ ಮಿಸ್ಟೇಕ್ ಮಲ್ದಿನ ಪಂಡ ಯಾನು ಚಾನಲ್ ಓಪನ್ ಮಂತಿ ಬೊಕ್ಕ ಒಂಜಿ ಕರೆಕ್ಟ್ ವೀಡಿಯೋಸ್ ಪಾಡೋದು ಇಜ್ಜಾಂಡು ಒಂಜಿ ತಿಂಗೋಲ್ ಗೊರನ ಏಪ ಗೊರನ ಇಂಕ್ ಏಪೇನು ಫ್ರೀ ಆವೊಂದುಲ್ಲ ಫ್ರೀ ಇತ್ತೆ ಏಪಗೆ ಏನು ವೀಡಿಯೋಸ್ ಮಂತ್ ಪಾಡೋದಿತ್ತೆ ಫಸ್ಟ್ ಸ್ಟಾರ್ಟಿಂಗ್ ಒಂಜಿ ವಾರ ಒಂಜೊಂಜಿ ವಾರ ಬಿಡ್ದು ಒಂದು ಸ್ಟಾರ್ಟಿಂಗ್ ಒಂದು 10 ದಿನ ಕ್ರೇಜ್ ಇತ್ತು ಸೊ ಪಾಡೋದಿತ್ತೆ ಕ್ರೇಜ್ ಇತ್ತು ಪಂಡ ಎಡಿಟ್ ಮನ್ಪುರು ಪಾಡು ಮೇಲೆ ವೀಡಿಯೋ ಒಂದು 5 ನಿಮಿಷದ 4 ನಿಮಿಷದ ಅಂಚೆ ಪುರ ಪಾಡೋದಿತ್ತೆ ಅವಲ್ಲ ಎಡಿಟಿಂಗ್ಲ ಕರೆಕ್ಟ್ ಜನ ಅಂಚೆ ಪುರ ಇತ್ತು ಸೊ ಅಂಚಿಂದ ವೀಡಿಯೋಸ್ ಪಾಡೋದಿತ್ತೆ ಐಡ್ ಬೊಕ್ಕ ಇಂಕ್ ದಾದ ಐಡ್ ಪಂಡ ಈ ಬೇಲೆ ಒಂದು ಬೇಲೆ ಅಂತ ಪನ್ನಾಗ ಇಂಕ್ ಒಂಚೂರು ಹೆವಿ ಆಂಡ್ ಒಂಚೂರು ಸೊ ಅಂಚಾದ್ಯಾನ ಮಿಡಲ್ ಸ್ಟಾಪ್ ಮಲ್ತಿದ್ದೆ ಬೊಕ್ಕ ಇಂಕ್ಲಿನ ಮದ್ಮೆದ ಟೈಮ್ ಬರ್ತನತೆ ಮದ್ಮೆದ ಟೈಮ್ ಇಂಕ್ ಟೈಮೇ ತಿಕ್ಕೋದು ಜಡ ಅಡೆ ಪೋಡು ಪೂರ
ಎಂಕ್ಲೆ ಗಂಜೋಕ್ಲಿ ಜೊತೆ ಸೊ ಇಂಕ್ಲೆ ಅವು ಬೇಲೆ ಮಲ್ಪೊಡ ಇಂಕ್ಲೆ ಕೆಲವು ಅಡಿ ಇಡೆ ಪುರ ಪೋಪುನ ಬೇಲೆ ಪುರ ಇಂಕ್ಲೆ ಮಲ್ಪೊಡ ಅಂಚ ಅದು ಸೊ ಇಂಕ್ ಬಿಸಿ ಪಂಡ ಬಿಸಿ ಅದು ಪೋಯೆ ಸೊ ಅಂಚ ಪುನಾಗ ಇಂಕೆನ ಯೂಟ್ಯೂಬ್ ಅಡೇನೆ ಇಂಚೆತ್ತಿನ ಯೂಟ್ಯೂಬ್ ಇಂಚಾಂಡ್ ಅಪ್ಪಾಗ ಆ ಟೈಮ್ ಉಡಿಯಾನ ಬುಡ್ಪುನ ಟೈಮ್ ಉಡಿಯಾನ ಸಬ್ಸ್ಕ್ರೈಬರ್ ಐತಿತ್ತಾರೆ ಪಂಡ ಒಂದು 300 ಚಿಲ್ಲರೆ ಸಬ್ಸ್ಕ್ರೈಬರ್ ಇರ್ತಾರೆ ಅಂದು 300 ಇಜ್ಜಾಂಡು ಆತ 300 ಆಯ್ತಾ 300 ಅಂಚೆ ಸಬ್ಸ್ಕ್ರೈಬರ್ ಇತ್ತೇರು ಐದು ಬೊಕ್ಕ ನಾನು ಸ್ಟಾಪ್ ಮಾಡ್ತಿದ್ದೆ ಪಂಡ ನಿಕ್ಲಿಗೆ ಆಗುತ್ತಂಡೆ ಓಡಿಬಿಟ್ಟ ಪಂಡ ನಿಕ್ಲಿ ದಿನೋಲ ವೀಡಿಯೋಸ್ ಪಾಡೊಂದಿತ್ತಾడు ನಿಕ್ಲ ವ್ಯೂಸ್ ಪೋಂದುಪ್ಪುಣು ದಾಲ ಸ್ಟಾಪ್ ದಾಲ ವ್ಯೂಸ್ ಪೋಂದು ಒಂದು ಒಂಜಿ ವಾರ ಒಂಜಿ ತಿಂಗಳು ಅಂಚೆ ಬುಡ್ದು ಪಾಡ್ನಾಗ ವ್ಯೂಸ್ಲ ನಿಕ್ಲ ಕಮ್ಮಿ ಆಪುಂಡು ಬೊಕ್ಕ ಸಬ್ಸ್ಕ್ರೈಬರ್ಲ ನಿಕ್ಲ ಇತ್ತಿನ ಸಬ್ಸ್ಕ್ರೈಬರ್ ನಾಕುಲ್ಲ ಚಾನಲ್ ಇಜ್ಜ ಬಂದು ಅನ್ಸಬ್ಸ್ಕ್ರೈಬ್ ಬಂದಿನಲ್ಲ ಉಂಡು ರೇಪಂಡ ಇಂಕ್ ಎನ್ನ ಸಬ್ಸ್ಕ್ರೈಬರ್ ಪಂತಿನಲ್ಲ ಉಂಡು ಇರು ಉಲ್ಲಾರ ಮಾರೆ ಇರ್ನ ಚಾನಲ್ ಇಜ್ಜಿ ಬಂದು ನಾನು ಸಬ್ಸ್ಕ್ರೈಬ್ ಎತ್ತಿತ್ತೇನೆ ಪಂತಿನಲ್ಲ ಉಂಡು ಸೊ ಐಕ್ ಬೋಡಾಕ್ ಬನ್ನಿ ಏರಣ್ಣ ಪುಸ ಚಾನಲ್ ಮಲ್ತೊಂದುಲ್ಲಾರ ನಾನ ಡೈಲಿ ಒಂಜಿ ಆಯ್ತಿನಲ್ಲ ದಿನಕ್ಕೆ ಒಂಜಾಡಲ್ಲ ವೀಡಿಯೋಸ್ ಪಾಡೋದು ಪೋಲೆ ನಿಕ್ಲ ವ್ಯೂಸ್ ఒక హైక్ పోపుండవు దాని స్టాప్ ఆపుజి ఎన్న మిస్టేక్ నేను పనుందులే నీకు మల్పోడ్చింది ఐదు బొక్క యాన్ స్టార్ట్ మల్ತೀನಿ ಏಪ ಪಂಡ ಆಫ್ಟರ್ ಎನ್ನ ಮ್ಯಾರೇಜ್ ಐ ಬೊಕ್ಕ ಯಾನ್ ರೀಸ್ಟಾರ್ಟ್ ಮಲ್ತೀನಿ ಬಂಡ 2023 ಟಾದು ಪೋ 23 ಮಿಡ್ಲ್ ಡೇ ಸ್ಟಾರ್ಟ್ ಮಲ್ತೀನಿ 23-24 ಮಿಡ್ಲ್ ಡೇ ಸ್ಟಾರ್ಟ್ ಮಲ್ತೀನಿ ಅಪ್ಪಗ ಐದು ಬೊಕ್ಕದ ಅದನ್ನು ಪಂಡ ಎಂಕ್ ಕಮೆಂಟ್ಸ್ ಬರ ಸ್ಟಾರ್ಟ್ ಆಂಡು ಮಲ್ಪ್ಲೆ ವೀಡಿಯೋಸ್ ಬೊಕ್ಕ ಎನ್ನ ಫ್ರೆಂಡ್ಸ್ ನಾಲ್ಕು ಇಂಚೆ ತಿಕ್ಕಿನ ಕೆಲವರು ಬಂದಿದ್ದೆ ಸ್ಟಾಪ್ ಮಲ್ಪುನು ವೀಡಿಯೋಸ್ ಮಲ್ಪತ್ತ ಎಡ್ಡ ಒಂದುಂಡು ಈ ಸ್ಟಾಪ್ ಮಲ್ಪುಂದೆ ಗಂಚಿನ ಪೂರ ಪಂದೆ ಬೊಕ್ಕ ಕೂಡ ಏನು ರೀಸ್ಟಾರ್ಟ್ ಮಲ್ತೆ ಬೊಕ್ಕ ಎನ್ನ ಸಬ್ಸ್ಕ್ರೈಬರ್ ನಾಕು ಎಂಕ್ ಮಸ್ತ್ ಪಂಡ ಸ್ಟಾರ್ಟಿಂಗ್ ದಿನ ಮುಟ್ಟಿ ಇತ್ತಿನ ಸಬ್ಸ್ಕ್ರೈಬರ್ ಇರ್ತಾಕು ಮಸ್ತ್ ಸಪೋರ್ಟ್ ಮಲ್ತೀರು ಸೊ ಅಂಚಾದು ಇತ್ತೆ ಕಂಟಿನ್ಯೂ ಅದು ದಿನಾಲ ವೀಡಿಯೋ ಪಾಡೋದಿಜ್ಜಿ 2 ದಿನಕ್ಕೊರ 3 ದಿನಕ್ಕೊರ ವೀಡಿಯೋ ಪಾಡೋದಿತ್ತೆ ಸೊ ಅಂಚಾದು ಎನ್ನ 1000 ಸಬ್ಸ್ಕ್ರೈಬರ್ಲ ಸ್ಪೀಡ್ ಆಂಡು ಐದು ಬೊಕ್ಕ ಎನ್ನ ವಾಚರ್ಲ ಪನೊಲಿ ರಪ್ಪ ಕಂಪ್ಲೀಟ್ ಆನಂದ್ ಪನೊಲಿ ಅವು ಪೂರ ಆದಾಯ ಬೊಕ್ಕ ನಮಕ್ ನಮ್ಮ ಅಡ್ರೆಸ್ ಪೂರ ಪಾಡ್ರಪ್ಪುಂಡು ಒಂದು ಪೂರ ಇಂಕ್ಲ ಗೊತ್ತಿಜ್ಜಾಂಡು ಯಾನ್ಲ ಸರ್ಚ್ ಮಲ್ತದು ಯೂಟ್ಯೂಬ್ ಸರ್ಚ್ ಮಲ್ತದು ಯಾನ್ಲ ಅವೇನು ಪೂರ ಸ್ಟೆಪ್ ಬೈ ಸ್ಟೆಪ್ ಕ್ಲಿಯರ್ ಮಲ್ತೊಂದು ಪೋಯಮ್ ಐದು ಬೊಕ್ಕ ನಮ್ಮ ಅಡ್ರೆಸ್ ಪೂರ ಪಾಡ್ರಪ್ಪುಂಡು ನಮ್ಮ ಪ್ರೂಫ್ ಕೊರ್ರೆಪ್ಪುಂಡು ಒಂಜಿ ಆಧಾರ್ ಕಾರ್ಡ್ ಅತ್ತಂಡ ಪ್ಯಾನ್ ಕಾರ್ಡ್ ಅತ್ತಂಡ ಆಧಾರ್ ಕಾರ್ಡ್ ಅತ್ತಂಡ ಪ್ಯಾನ್ ಕಾರ್ಡ್ ಅತ್ತಂಡ ಲೈಸೆನ್ಸ್ ಹಚ್ಚದಾಲ ಉಪ್ಪು ಯಾನು ಇಂದಾದ ಪ್ರೂಫ್ ಕೊಡ್ತೀನಿ ಇಂಕ್ ನೆನಪ ಒಂದು ಆಧಾರ್ ಕಾರ್ಡ್ ಅದು ಕೊಡಿ ನಾನು ಆಧಾರ್ ಕಾರ್ಡ್ ಕೊಡ್ತೀನಿ ಹತ್ರ ವೋಟರ್ ಐ ಡಿ ಅವು ಓವಣ ಮೂಜಿ ಪ್ರೂಫ್ ಕೊರ್ರೆ ಪುಣಿ ನಾನು ಆಧಾರ್ ಕಾರ್ಡ್ ಪ್ರೂಫ್ ಕೊಡ್ತೀನಿ ಅದು ಕೊಡು ಅವೇನು ಪೂರ ಪಾಡ್ದು ವೆರಿಫಿಕೇಷನ್ ಪೂರ ಅಡ್ರೆಸ್ ವೆರಿಫಿಕೇಷನ್ ಪೂರ ಹಾಕೊಂಡು ಅವು ಪೂರ ಆದಾಯ ಬೊಕ್ಕ ಒಂಜಿ ಮೇಲ್ ಬರ್ರೆ ಒಂಜಿ ಅಪ್ಪಗನೆ ಮೇಲ್ ಬರ್ಕೊಂಡು ನಮಕ್ ಒಂಜಿ ಒಂತೆ ಪೊರ್ತು ಬುಡ್ದು ಕಂಪ್ಲೀಟೆಡ್ ಅಂತ ಬರ್ಕೊಂಡು ನಮ್ಮ ಮಾನಿಟೈಸೇಷನ್ಗೆ ಅಪ್ಲೈ ಮಂತ್ ಬೊಕ್ಕ ಅವು ಕಂಪ್ಲೀಟೆಡ್ ಅಂತ ಸಮಥಿಂಗ್ ಅದನ್ನು ಬರ್ಕೊಂಡು ಐದು ಬೊಕ್ಕ ನಮ್ಮ ಅಲ್ತುಡ್ದು ಮಾನಿಟೈಸೇಷನ್ ಆನ್ ಆಂಡ್ ಅರ್ಥ ನಮ್ಮ ವೀಡಿಯೋಸ್ಗೂ ಮಾನಿಟೈಸೇಷನ್ ಆನ್ ಒಂದು ಪೂರುಡು ಬಟ್ ಗೂಗಲ್ ಆ್ಯಡ್ಸೆನ್ಸ್ ಬರ್ಪುಜಿ ಗೊತ್ತಾಂಡೆ ಏನೊಂದಿತ್ತೆ ಎಂದು ಮಾನಿಟೈಸೇಷನ್ ಆನ್ ಆಗಿ ಬೊಕ್ಕ ನಮಕ್ ಗೂಗಲ್ ಆ್ಯಡ್ಸೆನ್ಸ್ ಬರ್ಪುಂಡು ಪಂದು ವೇಟ್ ಮಾಡ್ತೊಂತೆ ದಯ ಬರೊಂದಿಜ್ಜಿ ಅಂಚೆ ಇಂಚ ಪೂರ ಏನು ಕಾತೊಂದು ಪುನಾಗ ಹಿಂಗೆ ಗೊತ್ತಾ ಒಂದಿಜ್ಜಿ ದಯಿಂದ ಬೊಕ್ಕ ಒಂಜಿ 2-3 ಅಂತ ಕೇಂಟಿ ಯೂಟ್ಯೂಬರ್ಸ್ ನಕ್ಲಡನೆ ಅಕ್ಕುಲ್ ಪಂಡೇರು ಇಜ್ಜಿ ಬರೋಡೆ ಅವು ಇಮಿಡಿಯೇಟ್ ಬರ್ಪುಂಡು ಅಂಚೆ ಪಂಡೇರು ಐದು ಬೊಕ್ಕ ಕೂಡ ಒಂಜಿ ಏನು ವೀಡಿಯೋಸ್ ಪೂರ ಸರ್ಚ್ ಮಾಡಿ ನೈಟ್ ಇತ್ತಂಡು $10 ನಮ್ಮ ಮಾನಿಟೈಸೇಷನ್ ಆನ್ ಆದ್ದು ಗೂಗಲ್ ಆ್ಯಡ್ಸೆನ್ಸ್ ಬರೋಡಾಣ ನಮಕ್ $10 ಕಂಪ್ಲೀಟ್ ಆದು ಪೋಡು ಬಂಡಂದು ಯಾನು ಕೆಲವರಿಗೆ ಗೊತ್ತು ನೈಕ್ ಕ್ಲಿಯರ್ ಆದ ಬಂದ್ಪುಂದು ಬಂಡ ಯಾನು ನೆಟ್ ಸ್ಟ್ರಗಲ್ ಆತೆ ಬನ್ನೋಲಿ ಏನು ಏತ್ ಮಂಡೆ ಬೆಚ್ಚ ಬಂದ ಬಣ್ಣ ಏತ್ ನೆಟ್ ಇಡಮುಟ ಬರ್ತದೆ ಬಟ್ ಒಂಜಿ ಇಂಚನೆ ಸ್ಟಾರ್ಟ್ ಮಲ್ದಿನ ಜರ್ನಿ ಅವು ಪೇಮೆಂಟ್ ದಾಡೆ ಮುಟ ಬಟ್ಪುಣ್ ಪನ್ನಾಗ ಏರೆ ಗ್ಲಾಸ್ ಆ್ಯಪ್ ಗೊತ್ತಾಂಡೆ ಏರ್ಲ ಪುಡ್ರೆ ರೆಡಿ ಪೂಜೆರಿ ಈತ್ ಮಂತಿ ಬೊಕ್ಕ ನಮ್ಮ ಮುಂದೇನೊಂದು ಈತ್ ಸ್ಟೆಪ್ ಫಾಲೋ ಮಂತಿ ಬೊಕ್ಕ ಇನ್ನೇನೊಂದು ಇದಾಗಿ ಬುಡ್ಪುರ್ ಬಂದು ಕೂಡ ಇಂಕ ಒಂದಿತ್ತು ಎನ್ನ ಮಲ್ದಿನ ಪ್ರೊಸೀಜರ್ ದಾಲ ಓಲ ರಾಂಗ್ ಆದುಪ್ಪ ಯಾನು ಮಾನಿಟೈಸೇಷನ್ಗೆ ಅಪ್ಲೈ ಮಲ್ದಿನ ಪ್ರೊಸೀಜರ್ ದಾಲ ರಾಂಗ್ ಆದುಪ್ಪ ಇಜ್ಜಿ ಅವಲ ಚಾನ್ಸ್ ಇಜ್ಜಿದೆ ಅಪ್ಪನ ಎಂಡ ಸಕ್ಸಸ್ ಅಂತ ಬೈದನು ಕಡಪುಡುವ ಒಂದು ಅಂತ ಸಕ್ಸಸ್ ಅಂತ ಬೈದಂಡತ ಅಂದು ಏನೇನು ಅಂತ ಕೊಡ್ತಾನಾಗ ಏನೊಂಜಿ ಯೂಟ್ಯೂಬ್ ಆಡ ಕೇಂಡೆ ಯಾರು ಪಂಡೇರು ಇಜ್ಜ $10 ಆವಡ್ದು ಸೊ ಐದು ಬೊಕ್ಕ ವೀಡಿಯೋ ಲ್ಯಾನ್ ತೂದಿತ್ತೆ ಸರ್ಚ್ ಮಲ್ಪನಾಗ ಹೆಂಗೆ ಬತ್ತಂಡು ಗೂಗಲ್ ಆ್ಯಡ್ಸೆನ್ಸ್ ಬರೋಡಂಡ ನಮ್ಮ $10 ಕಂಪ್ಲೀಟ್ ಆದು ಪೋಡು ಏನ ಅಪ್ಪಗ ಮಾನಿಟೈಸೇಷನ್ 1 ಮಂತ್ ಏನ $7 ಸಮಥಿಂಗ್ ಅದನ್ನ ಆದಿತ್ತಡು $10 ಆಯರ್ಲೆ ಇಂಕ ಮಸ್ತ್ ಟೈಮ್ ದೊತ್ತೊಂದಿರ ಪಕ್ಕ ಅಂಡ್ $10 ಅವಳ ನಿಕ್ಲೆ ಸಪೋರ್ಟ್ ಉಂಡೆ ಪನೋಲಿ ಆ್ಯಂಡ್ ಅವರು $10 ಕಂಪ್ಲೀಟ್ ಆದಾಯ ಬೊಕ್ಕ ಅಕ್ಕಲ ಕೂಡ ಮೇಲ್ ಬರ್ಪುಂಡು ನಮಕ್ ಯೂಟ್ಯೂಬ್ ಹೊಡ್ದು ಇಂಚ ಕಂಪ್ಲೀಟ್ ಆಂಡಿಕ್ಲ್ ಇರ್ನ ಇಂಚ ಕಂಪ್ಲೀಟ್ ಆಂಡ್ ಇರೆಗ್ ಒಂಜಿ 3 ವೀಕ್ಸ್ ವಿದಿನ್ 3 ವೀಕ್ಸ್ ಪೋಸ್ಟಡ್ ಗೂಗಲ್ ಆ್ಯಡ್ಸೆನ್ಸ್ ಬರ್ಪುಂಡು ಒಂದು ಒಂಜಿ ಮೇಲ್ ಬರ್ಪುಂಡು ಅತ್ತಂಡ ಒಂಜಿ ವೇಳೆ ಬತ್ತಿಜಿಂಡ ಪೋಸ್ಟ್ ಆಫೀಸ್ಗೆ ವಿಸಿಟ್ ಮಾಡ್ಲತ್ತಂಡ ಪೋಸ್ಟ್ ಮ್ಯಾನ್ ಅಕಲ್ಡ ಕೇಳಲೆಂದು ಆ ಮೇಲುಡು ಉಪ್ಪುಂಡು ಸೊ ಅಂಚಾದು ಐದು ಬೊಕ್ಕ ಓ ಪಂಡ ಮೆಸೇಜ್ ತುದೆ ಬೊಕ್ಕ ಅಪ್ಲತ್ತೇನ ನಾ ಬರ್ಪುಂಡು ಐದು ಬೊಕ್ಕ ವೆಯ್ಟಿಂಗ್ ಇಡಿತ್ತೆ ಎಪ್ಪ ಬರ್ಪುಂಡಪ್ಪ ಅದು ಸೊ
ಒಂದಿನ ಎಂಕ್ ಪೋಸ್ಟ್ ಮಾಸ್ಟರ್ನ ಕಾಲ್ ಬತ್ತಂಡು ಇರೇಕು ಗೂಗಲ್ ಆಡ್ಸೆನ್ಸ್ ಬೈದನ ಎಂಕ್ ಏನು ಗೂಗಲ್ ಆಡ್ಸೆನ್ಸ್ ತೊಗೊಂಡ್ರೆ ಮುಲ್ಪೆತ್ತೆ ಗೊತ್ತಾಣೆ ಏನು ಮೇಲೆ ಬರ್ತಿತ್ತೆ ಸೊ ಮುಲ್ಪೆತ್ತೆ ಏನು ಇಲ್ಲಾಗ ಬತ್ತಿತ್ತಂಡು ಎನ್ನ ಇಲ್ಲ ಕಲೆಕ್ಟ್ ಮನ್ಪೇರೆ ಏರ್ಲೆಜ್ಜೇರು ಪಂಡ ಎಂಕ್ ಪೋಸ್ಟ್ ಮ್ಯಾನ್ ಕಾಲ್ ಮಲ್ದಿನ ಪೋಸ್ಟ್ ಮಾಸ್ಟರ್ ದಾದನ ಕಾಲ್ ಮಲ್ದಿನ ಅದು ಪೋಡು ಎಂಕ್ ಅವು ಪಂಡ ಆರಾನಿ ರಜೆಟ್ ಇತ್ತೇರಿಗೆ ಎನ್ನ ಗೂಗಲ್ ಆಡ್ಸೆನ್ಸ್ ಬೈದಂಡು ಆರು ರಜೆಟ್ ಇತ್ತೇರಿ ಅತ್ತ ಆರೇ ಕಾಲ್ ಮಲ್ದಿನ ಗೊತ್ತು ಜಿಂಕ್ ಕಲೆಕ್ಟ್ ಮಲ್ಪರೆ ಪೋಸ್ಟ್ ಆಫೀಸ್ಗೆ ಬರೋಡು ನಿಂತೀನಿ ಮುಲ್ಪ ಇಲ್ಲ ಡೇರ್ಲಿದ್ದೆ ಕಲೆಕ್ಟ್ ಮಲ್ಪರೆ ಮಮ್ಮಿಲ ಬೇಲೆ ಪೋಪೇರತ್ತೆ ಎಲ್ಲ ಡೇರ್ಲಿದ್ದೆ ಬೊಕ್ಕ ಸೊ ಎನ್ನ ನೇಬರ್ ಮೈಗೆ ಕಾಲ್ ಮಲ್ತದ್ದು ಪಂಡ ಖುಷಿ ಗೊತ್ತಾಂಡೆ ಅಪ್ಪ ರೊಕ್ಕ ಬೋದು ಕಲೆಕ್ಟ್ ಮಲ್ತದ್ದು ಯಾನ್ ಬೋದು ಕನಪು ಚಿಲ್ಲರ್ತದು ಯಾನು ಮನದನೇ ಪೋಪನ್ ಕಂಡ್ರೆ ಬಟ್ ಒಂಜಿ ಖುಷಿ ಆಯ್ಡ ಬರಪಕ್ಕ ಕಾಲ್ ಮಾಡ್ತಿದ್ದೆ ಏನೊಂದು ಗೂಗಲ್ ಆಡ್ಸೆನ್ಸ್ ಬೈದು ಕಲೆಕ್ಟ್ ಮಲ್ಪಂದು ಸೊ ಕಲೆಕ್ಟ್ ಮಲ್ತದ್ದು ಆಯ್ತಾ ನೆಕ್ಸ್ಟ್ ಡೇ ಯಾನು ಇಲ್ಲ ಹೋದು ಕಲೆಕ್ಟ್ ಮಲ್ತು ಬತ್ತಿತ್ತು ಫೈನಲ್ ಕೈಟುಂಡು ಗೂಗಲ್ ಆಡ್ಸೆನ್ಸ್ ಸೊ ಒಂದು ಒಂಜಿ ಖುಷಿ ಪಂಡ ಮಸ್ತ್ ಪಂಡದ ಅದನ್ನ ಅಚೀವ್ ಮಲ್ತೆ ಪನ್ಪಿನಾತ್ ಖುಷಿ ಒಂದುಂಡಿಕ್ ಆ್ಯಂಡ್ ಒಂದು ನನ್ನ ಬತ್ತಿ ಬೊಕ್ಕ ದೀಕ್ಷಾ ಕಾಸು ಬರ್ಕೊಂಡು ಅಂಚದಾಲ ಇಜ್ಜಿ ಒಂದು ಬತ್ತಿ ಬೊಕ್ಕ ನನ್ನ ಕೂಡ $100 ನೆತ್ತ ಒಂಜಿ ಪಿನ್ ಉಪ್ಪುಂಡು ನೆಟ್ಟೊಂಜಿ 6 ಡಿಜಿಟ್ ಪಿನ್ ಉಪ್ಪುಂಡು ಅವು ನಮ್ಮ ಗೂಗಲ್ ಆಡ್ಸೆನ್ಸ್ ಒಂಜಿ ಆಲ್ರೆಡಿ ಅಕೌಂಟ್ ಮಲ್ತು ಉಪ್ಪ ಅವದಲ್ಲ ಬಂಗೈಜಿ ಅಕೌಂಟ್ ಮಲ್ಪೇರೆ ನಮ್ಮ ಆಲ್ರೆಡಿ ಗೂಗಲ್ ಅಕೌಂಟ್ ಇತ್ತು ಅಲ್ಪನೆ ಪೋದು ನಮಗೆ ಯೂಟ್ಯೂಬ್ ವೀಡಿಯೋ ಪೂರ ಉಪ್ಪುಂಡು ಅವಿನ ತೂದು ಮಲ್ಪೋಲಿ ಅವಿನ ಪೂರ ಮಂತ ಇವಾಗ ಐಟೆ ಗೂಗಲ್ ಆಡ್ಸೆನ್ಸ್ ಹೋದು ನಮಗೆ ಈ 6 ಡಿಜಿಟ್ ನಂಬರ್ ಪಾಡ್ನ ಬಿಟ್ಟಿಗೆ ಇಮಿಡಿಯೇಟ್ಲಿ ಅವು ಕಂಪ್ಲೀಟೆಡ್ ಅಂತ ಬರ್ಕೊಂಡು ಅಲ್ಪಾರ್ದು ನಮ್ಮ ವೀಡಿಯೋಸ್ಗೂ ಬೊಕ್ಕ ಮಾನಿಟೈಸೇಷನ್ ಆಲ್ರೆಡಿ ಆದ್ಕೊಂಡು ಅಲ್ಲಿ ತುಡ್ದು ಬೊಕ್ಕ ನಮ್ಮ ವೀಡಿಯೋಸ್ಗೂ $100 ಅವು ನಮ್ಮ ವೀಡಿಯೋ ಸ್ಟಾರ್ಟ್ ಆದ $100 ಏ ಪಾಪುಂಡ ಐದು ಬೊಕ್ಕ ಪೇಮೆಂಟ್ ಬರ್ಪುನು ಪಂದು ಏನು ಕೆಲವು ವೀಡಿಯೋಸ್ ತೂತಾನೆ ಹಿಂಗೆ ನಲ್ಲ ಬೈಜಿವಿ ಸೊ ನನ್ನ ಪೇಮೆಂಟ್ ಕಾಪುನು ಪನೊಲಿ ಆಡ್ಸೆನ್ಸ್ ಅಂತೂ ಬರ್ತನ ನನ್ನ ಪೇಮೆಂಟ್ ಕಾಪುರು ಒಂದು ಪನೊಲಿ ಸೊ ಅಂಚಾದ ಐಕ್ ಬೋಡದು ಡೈಲಿ ವೀಡಿಯೋ ಅಪ್ಲೋಡ್ ಮಲ್ಪುಗ ಅಂದುಲ್ಲೆ ಟೈಮ್ ಸ್ಟಿಕ್ಕೊಂದಿಜ್ಜಿ ಬೇಲೆಗೆ ಪೋದುಲ್ಲತಿತ್ತೆ ಮೇರು ಪುನಗ ರಜೆಟಿತ್ತೆ ಸೊ ಅಂಚಾದ ಅಪ್ಲೋಡ್ ಕೆಲವೊಂಜಿ ವೀಡಿಯೋಸ್ ಅಪ್ಲೋಡ್ ಮಲ್ದೇನು ಇತ್ತೆ ಬೇಲೆಗೆ ಹೋದುಲ್ಲತಿ ಸೊ ಟೈಮ್ ಸಿಕ್ಕು ಜಾಯ್ನ್ ಆಗ್ತದೆ ಅಡ್ಜಸ್ಟ್ ಮಲ್ತಿದ್ರು ರೀಲ್ಸ್ ಮಲ್ತಿದ್ದು ಪೂರ ನನ್ನ ಅಪ್ಲೋಡ್ ಮಲ್ಪುನೆ ಹೊರ $100 ಅದು ಎಂಕಿ ಪೇಮೆಂಟ್ ಬರ್ಕೊಳ್ಳೋದು ಕಾಪು ತೂ ಪಂಡ ಯೂಟ್ಯೂಬ್ದ ಪೇಮೆಂಟ್ನ ನಮ್ಮ ಇಂಚ ಬೇಲೆ ಪೋದು ನಮ್ಮ ಪೇಮೆಂಟ್ ಪತ್ತೊಂದ ಅವು ಪೂರ ಮಲ್ಲ ವಿಷಯ ಆಯ್ತು ಬಟ್ ಎನ್ನ ಯೂಟ್ಯೂಬ್ ಜರ್ನಿದ ಎಂಕ ಪೇಮೆಂಟ್ ಎಂಗೆ ಕೈ ಪತ್ತೋ ನೋಡಿ ಬಂದು ಮಸ್ತ್ ಬಣ್ಣ ಮಸ್ತ್ ಆಸಿಡುಲ್ಲೆ ಪಂಡ ಹೆಂಗೆ ಗೊತ್ತುಂಡು ಯಾನು ಯೂಟ್ಯೂಬ್ ಜರ್ನಿ ಸ್ಟಾರ್ಟ್ ಮಾಡ್ತಿ ಬೊಕ್ಕ ಏರ್ ಪೂರ ಸಪೋರ್ಟ್ ಮಲ್ದೇರಿ ಏರ್ ಪೂರ ತೆಲ್ತಿದೇರು ಬಂದು ಎಣ್ಣೆ ಎದುರು ತೆಲ್ತಿದ್ದೇರು ಗೊತ್ತಾಡೆ ಎನ್ನ ಪಿರಿಯೋಡ್ ಏರ್ ಜನ ತೆಲ್ದೇರಂದು ಹಿಂಗೆ ಗೊತ್ತುಂಡು ಹಿಂಗೆ ಸಪೋರ್ಟ್ ಮಲ್ದಿನ ಹಾಕಲ್ಲ ಹಿಂಗೆ ಗೊತ್ತು ಹಿಂಗೆ ಏರ್ ಪೂರ ಸಪೋರ್ಟ್ ಮಲ್ದಿರಂದು ಸೊ ಐಕ್ ಬೋಡಾದು ಹೆಂಗೆ ಯೂಟ್ಯೂಬ್ದ ಪೇಮೆಂಟ್ ಮಲ್ತಿದಾಕ್ಲೆಗೆ ಆನ್ಸರ್ ತೋರ್ಸ್ಪಾಡು ಯಾನು ಒಂದು ಅರ್ನಿಂಗ್ಸ್ ಎನ್ನ ಅದು ಯೂಟ್ಯೂಬ್ದ ಸೊ ಅಂಚಾದು ನಿಕುಲ್ಲು ಸಪೋರ್ಟ್ ಮಲ್ದಿನ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಗೈಸ್ ಒನ್ಸ್ ಅಗೇನ್ ಹಿಂಗೆ ಗಡಿ ಸರ್ತಿ ಥ್ಯಾಂಕ್ಸ್ ಪನ್ನೋಡು ಬಂದು ಹಿಂಗೆ ಗೊತ್ತಾಗೊಂದಿದ್ದಿ ಮಸ್ತ್ ಖುಷಿ ಆತನ ಗೊತ್ತಾಂಡೆ ಕೊಂಜಿ ಪನ್ನೋಡು ಪಂಡ ಈ ಯೂಟ್ಯೂಬ್ ಮಲ್ಪಡ ನಮಗೆ ಫ್ಯಾಮಿಲಿ ದಕ್ಲ ಸಪೋರ್ಟ್ಲ ಬೋರ್ಡ್ ಗೊತ್ತಾಳೆ ಫ್ಯಾಮಿಲಿ ದಕ್ಲ ಸಪೋರ್ಟ್ ಇಜ್ಜಿಂಡ ನಮ್ಮ ಯೂಟ್ಯೂಬ್ ಮಲ್ಪರಿ ಬಂಗೊಂಡು ಒಂದಲ್ಲ ಹಿಂಗೆ ಗೊತ್ತುಂಡು ಕೆಲವರು ಪನ್ನೊಂದು ಪೇರು ಬಂಗೊಂಡು ಯೂಟ್ಯೂಬ್ದ ಫ್ಯಾಮಿಲಿ ಸಪೋರ್ಟ್ ಇಜ್ಜಿನ ನಮ್ಮನೆ ವೀಡಿಯೋ ಮತ್ತು ಪೋಡು ಅಂಚ ಅಂದ ಎಂಕ ಎನ್ನ ವಿಷಯೋಡು ಅಂಚಿದ ದಾಲ ಬೈಜಿ ಇಂಕೆ ನನ್ನ ಹಸ್ಬೆಂಡ್ ಫ್ಯಾಮಿಲಿಯ ಸಪೋರ್ಟ್ ಉಳ್ಳೇರು ಎನ್ನ ಫ್ಯಾಮಿಲಿಯ ಸಪೋರ್ಟ್ ಉಳ್ಳೇರು ಸೊ ಎನ್ನ ಕುಟುಂಬಸ್ಥೇರ್ಲ ಹಿಂಗೆ ಸಪೋರ್ಟ್ ಉಳ್ಳೇರು ನನ್ನ ಆಂಟಿ ನಕ್ಕಲು ಪೂರಲ್ಲಿ ಹಿಂಗೆ ಸಪೋರ್ಟ್ ಉಳ್ಳೇರು ಅಂಚ ಅದು ಹಿಂಗೆ ದಾಲ ಪ್ರಾಬ್ಲಮ್ ಆತುಜಿ ಯೂಟ್ಯೂಬ್ ಜರ್ನಿಡ್ ಅಂಚನೆ ಯಾನೇ ಒಂಚೂರು ಡಿಲೇ ಮಲ್ತು ಅಂತೀನಿ ವೀಡಿಯೋಸ್ ಪೂರ ಪಾಡದ ಇಂಚಿ ಮಲ್ಪದ ಎನ್ನ ಮಿಸ್ಟೇಕ್ ಹಿಡ್ದೆ ಇಂಕ್ ಈತ್ ಲೇಟ್ ಆಯ್ನಿ ಈಜಿನ ಇಂಕ್ ಏಪನೇ ಬೈದು ಒಂದು ಪನೊಲ್ಲಿ ಗೂಗಲ್ ಆಡ್ಸೆನ್ಸ್ ಉಂಡತ್ತೆ ಒಂದು ಏಪನೇ ಬೈದು ಎನ್ನ ಕೈಟಿ ಏಪನೇ ಇತ್ತದು ಪನೊಲ್ಲಿ ಅಂಚನೆ ಇತ್ತೆ 2 lakh ಸಬ್ಸ್ಕ್ರೈಬರ್ ಕೈತಲ್ಲ ಒಂದುಲ್ಲೇರ ಆಯ್ನತ್ ಬೇಗ 2 lakh ಸಬ್ಸ್ಕ್ರೈಬರ್ ಆ ಒಂದು ಪಂದು ಯಾನ್ಲ ಕಾತೊಂದುಲ್ಲೆ ಸೊ ಸಬ್ಸ್ಕ್ರೈಬ್ ಮಲ್ಪಂದ ವೀಡಿಯೋ ತಗೊಂದುಲ್ಲಾರ ನಾಡ ಒಂದು ಸಬ್ಸ್ಕ್ರೈಬ್ ಮಲ್ಪಲೆ ಗೈಸ್ ಸೊ ಈತ ವ್ಲಾಗ್ ನಮ್ಮ ಈತೆ ಉಪ್ಪುನು ಇಂಕ್ ಈ ಖುಷಿತ ವಿಷಯ ನಿಕಲ್ದ ಶೇರ್ ಮಲ್ಪಂದಿತ್ತಂಡು ಸೊ ಅಂಚಾದ ಈ ಖುಷಿತ ವಿಷಯ ನಿಕಲ್ದ ಶೇರ್ ಮಲ್ತೀನಿ ಸೊ ಗೈಸ್ ನಾನು ನಮ್ಮ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಥ್ಯಾಂಕ್ ಯು ಬಾಯ್ ಮಾತೆರೆಗ್ಲ